ಹಾಯ್ ಬೊಕ ಭಾನುವಾರ ಮಾತಾರಲ್ಲ ಯಾನು ನಸಾದಿತ್ತೆ ಬತ್ತೆ ನಿಕ್ಲ ಒಣಸಾಣೆ ದಾದೆ ಕಜಿಪು ಯಾನ ಪೂಕೋಸ್ ಕಚ್ ಮಲ್ತದೆ ಬೊಕ್ಕ ದಾದ ಮತ್ತು ವಿಶೇಷ ನಿಕಲ್ಡ ಪಾತರನ್ನ ಮಸ್ತ್ ದಿನ ಅಂಡತ್ತೆ ಬೇಡೆ ದಿನವಲ್ಲ ಪಾಡೊಂದುಲ್ಲೆ ಅಂಡಲ್ಲ ಪಾತರನ್ನ ಸುಮಾರು ದಿನ ಅಂಚ ಇನಿ ಒಂಜಿ ಪಾತೆರ್ಗಂದು ಬೊಕ್ಕ ದಾನಿ ಮತ್ತು ವಿಶೇಷ ದಾಲ ಸುದ್ದಿ ಹಿಡ್ದಾರ ಏರ್ಲ ಕಮೆಂಟ್ ಮಲ್ತಿಜಾರ ದಾನಿ ಬೇಜಾರಾತನ ದಾನೆ ಅಮ್ಮ ಎಂಚಲ್ಲಾರ ಅಕ್ಕ ಎಂಚಲ್ಲಾರನ ಕೇನು ಅಂತರಿತ್ತು ದಾಲ ಸುದ್ದಿಜ್ಜಿ ದಾಯೆ ಬೇಜಾರಾತೀನಿ ಬೊಕ್ಕ ಎಂಚಿನ ತಿಂಡಿ ಮಲ್ದಾರ ಯಾನಿನಿ ಸೇಮಿಗೆ ಮಲ್ತದೆ ಸೇಮಿಗೆ ತೋವೆ ನಿಕುಲ್ದಾದ ಮಲ್ದಾರ ಬೊಕ್ಕ ಈ ಸರ್ತಿ ಸುಮಾರು ದೇವಸ್ಥಾನದನೆ ಪಾಡಿಯೆ ದೈನಿಕ್ಲೆ ಇಷ್ಟ ಆಯ್ಜ ದೇವಸ್ಥಾನದ ಪನ್ನಗ ಫಸ್ಟ್ಗೆ ನಮ್ಮ ಶನೀಶ್ವರ ದೇವಸ್ಥಾನ ಪೋಯ ಅಲ್ತು ಬೊಕ್ಕ ಪೊಳಲಿ ದೇವಸ್ಥಾನ ಪೋಯ ಬೊಕ್ಕ ಅವು ಗಣಪತಿನ ಒಂಜಿ ದೇವಸ್ಥಾನ ಪೊರ್ಬುಲ್ ಮಲ್ದಿನ ಅಡೆ ಪೋಯ ಬೊಕ್ಕ ಕೋಡೆ ಆರನ್ನ ಮಾಮುತ್ತಿರ ಅಂಚ ಮೂಲೆ ಒಂತೆ ದೂರೊಳೊಂಜಿ ಮಹಾಮಾಯಿ ದೇವಸ್ಥಾನ ಉಂಡು ಅಂಚ ಅಡೆ ಪೋಯಿ ಪಂಡೆರ್ ಅಂಚ ಅಲ್ಪ ಪೋದು ಅಲ್ತ ಭಾರಿ ಪುರಾತನದ ದೇವಸ್ಥಾನ ಮಸ್ತ್ ವರ್ಷ ಅಂಡೆ ದುಂಬೈತ ಭಾರಿ ಸ್ಟೋರಿ ಇತ್ತು ನೀ ಅವ ಪನ್ನಗ ಅಲ್ಪ ಕೋರಿ ಮಾತ ಪತೊಂದು ಪೋಪಿನಲ್ಲಿ ಕಜ್ಜಿ ಪತೊಂದು ಪೊಂಡವು ಸೈಪಿನಿ ಹೊಲ್ತು ಹೊಲ್ತು ಗಟ್ಟಡ್ದು ಅಲ್ತೆ ಮುಂತು ಒಡೆಗ್ಲ ಬೇತೆ ಒಡೆಗ್ಲ ವಾದೈ ಹೋಗ್ಲ ಮೀನು ಪತೊಂದು ಪೋಯರಡ ವರ್ಷಗ ಅವರ ಅಗೇಲ್ ಮಾತ ಕೊರ್ರೆ ಪುಂಡತೆ ಅಗೇಲ್ಗನ್ ಮಿನಿ ಏರ್ಲ ಅಂಚಿ ಪತೊಂದು ಪೋಯಿನ್ ಪತೊಂದು ಪೋಯರಡ ಅವು ಇಲ್ಲಡೆ ಕೊರನ್ನ ಕೊಟ್ಟ ಯಾವಂತನಿಗೆ ಅಂಚ ಪನ್ನೊಂತೇರು ಮಾತೆರ್ಲ ಅಲ್ತಡ್ದು ಅಂಚಿ ಕೋರಿ ಕೊನಾರ ಬಿಡೋ ಅಂತಜಿ ಇತ್ತ ಅಂಚದಾಲಜ್ಜಿ ಇತ್ತ ಮತ್ತು ಎಡ್ಡರೆ ತಿಂಡಾಡ ತಂದು ವರ್ಷೋಡು ವರಾನೆ ಕೋರಿ ಕೊಯ್ಯಾರೆ ಮಾರ್ಚ್ ತಿಂಗಳು ಬರ್ಪುಂಡು ಅಂಚ ಬೊಕ್ಕ ಒಂಜಿ 16 ಗಂಟೆ ರಾತ್ರಿಗೆ ಎತೋ ಜನಕ್ಕೊಂಜಿ 14 ವರ್ಷದ ಪೊಣ್ಣ ಲೆಕ್ಕ ತುವಾರ ತಿಕ್ಕದೇರಾರು ಅಂಚ ಬೊಕ್ಕ ತುವಾರ ತಿಕ್ಕದೇರೆಲ್ಲ ಉಪದ್ರ ಮಲ್ದಿಜೇರು ಬೊಕ್ಕ ಬೊಕ್ಕ ನಂಗೆ ಮಾತಂಡ ಇಂಚ 16 ಗಂಟೆ ಮಾತ ಪೋಣಂದ ಮಲ್ಲಿಗೆದ ಪರಿಮಳ ಆರಲ್ಪನೆ ಉಲ್ಲೇರಂದು ನಂಗೆ ಅಪಾಗನೆ ಗೊತ್ತಾಪುಂಡು ಆತ ಮಲ್ಲಿಗೆದ ಪರಿಮಳ ಬರ್ಪುಂಡು ಇಂಚ ಭಾರಿ ಕಟಾಕ್ಷದ ಒಂಜಿ ಮಹಾಮಾಯಿ ದೇವಸ್ಥಾನ ಅಂಚ ಯಾನ್ ಎಲ್ಲಿ ಅಪ್ಪನ ಗಡ್ದಲ ಅಪ್ಪಗ ಪಾಳು ಬೋರ್ದಿತ್ತಾನೆ ಪೋದು ಕಾಯಿ ಮುಗ್ಗಿ ಒಂದು ಪತ್ತೊಂದು ಇತ್ತೆ ಅಪ್ಪಗ ನಮ್ಮನ್ನು ಮುಲ್ತ ಕಾಲೇಜದ ಅಲ್ಪದ ಒಂಜಿ ಮಹಾಮಾಯಿ ದೇವಸ್ಥಾನ ಉಂಡು ಅವು ಎಂಕ್ಲೆ ಮಸ್ತ್ ಮುಟ್ಟ ಅವು ತಂಗಾಡಿ ಅಲ್ತ ಪಲ್ಲಿ ಅಂಚ ಉಚ್ಚೆಗಿ ಅಂಚ ಅಕ್ಲು ಮೆಗ್ದಿ ಪಲ್ಲಿಂದ ಪನ್ಪೇರು ಅಂಚ ಭಾರಿ ಕಾರಣಿಕದ ಒಂಜಿ ದೇವರು ಅಂಚ ದೇವಸ್ಥಾನದ ದೇವರನ್ನ ಮತ್ತು ಹೆಂಗಂತ ಭಕ್ತಿಲ ಜಾಸ್ತಿ ಅಂಚದವೇ ವೀಡಿಯೋನ ಪಾಡಿ ನಿಕ್ಲಿಗೆ ಇಷ್ಟ ಅಂಡಜ್ಜ ಗೊತ್ತಿಜ್ಜಂಕ್ ಅಂಚ ಬೊಕ್ಕ ದಾನಿ ಮಾತು ವಿಶೇಷ ಬೊಕ್ಕ ಪಿದವರುಡತ್ತಿನಕ್ಲೆಲ್ಲ ಸುದ್ದಿಜ್ಜಿ ಅಪ್ಪೆ ಆರು ಪಾಡ್ದೇರು ಒಂಜಿ ಆರು ಕಮೆಂಟ್ ಬಂದಾಗ ಕೈ ಮುಗ್ಗಿರ ಮತ್ತು ಪಾಡ್ದೇರು ಅಣ್ಣ ಎಂಕದಲ್ಲ ಪಾತೆರು ಎರಡು ಹೆಂಗೆ ಖುಷಿ ಆಪುಂಡು ಅಂಚ ಪಾಡ್ನಕ್ಳು ಪಾಡ್ದೇರು ಕೈ ಮುಗ್ಗಿನ ಮತ್ತು ಕಡಪಿಡ್ದೇರು ಎಂಕದಲ್ಲ ಪಂಡೆರಡು ಹೆಂಗೆ ಓದಾರೆ ಖುಷಿ ಅಂಚ ಓದುದು ಪನ್ನಾಗ ಹೆಂಗೆ ಮಸ್ತ್ ಖುಷಿ ಆಪುಂಡು ಅಂಚ ಬೊಕ್ಕ ಮಾತು ಆರೋಗ್ಯವಾದುಲ್ಲಾರ ಯಾನ್ ಮಾತೆರಡಲ್ಲ ಮಾತೆರೆಗ್ಲ ಪೋಯಿನಲ್ಲಿ ಪೂರ ಮಾತೆರೆಗ್ಲ ದೇವರಿಗೆ ಆರೋಗ್ಯ ಕೊರಡನ್ ಕೈ ಮುಗ್ಗಿವೆ ಮಾತೆರೆಗ್ಲ ಎಡ್ಡಾಡಂದು ಬೊಕ್ಕ ಇನ್ನಿ ನಮ್ಮನ ಪಡುಬಿದ್ರಿಡ್ದ ಪಡುಬಿದ್ರಿ ಕೆರಮ ಗ್ರಾಮದ ಒಂಜಿ ಭಜನೆ ಮಂಗಳೋತ್ಸವ ಐಕ್ ಬರಿಯರೆಲ್ಲ ಎತ್ತದೇರು ತೂಕ ಹೆಂಚಿನ ಆಪುನಂದು ಮುರಾಣಿ ಭಜನದ ಕುಣಿತ ಭಜನದ ಪಾಡ್ದತ್ತೆ ಅವು ಆಕಲೆ ಇಲ್ಲಡಾತಿನ ಒಂದು ಊರ್ದ ಮಂದಿರ ಪುಡತಿ ಅಂಚ ಅಡೆಗ್ಲೆತ್ತದೇರು ಬಲ್ಲೆಂದ ತೂಕ ಹೆಂಚಿನ ಪೌಂಡ ಪಾಡ್ಗ ಅಂಚ ಬೊಕ್ಕ ದಾನಿ ಮಾತ ವಿಶೇಷ ಇನ್ನು ಭಾರಿ ಮೋಡ ಉಂಡು ಬರ್ಸ ಬರ್ಪುನ ಇಂಚ ನನ್ಗೆ ಗೊತ್ತಜ್ಜಿ.
ಬೊಕ್ಕ ಒಣ ಸಾಣೆ ಹೆಂಚಿನ ಕದಿಟ್ ಮಲ್ದಾರ ಬೇಲೆ ಒಪ್ಪಿನಾಗ್ಲಿ ಮತ್ತು ಬೇಲೆ ಪೋತಾರ ಹೆಂಚಿನ ಯಾನು ಈ ಸರ್ತಿ ಬೇಲೆಗೆ ಪೋತುಜಿ ಎಂಜಿನ ಗೊತ್ತುಂಡೆ ನವರಾತ್ರಿಗೆ ರಜೆ ಪಾಡ್ಯನ ನವರಾತ್ರಿ ರಜೆ ಪಾಡದು ಬತ್ತಿನ ಅಲ್ಲಿ ನವರಾತ್ರಿ ಪುರಾಂಡ್ ನನ್ನ ಪೋಪಿನಿಂದ ಬನ್ನ ಒಂಜಿ ಜರ ಶುರುವಾಣು ನಿಕ್ಲೆ ಗೊತ್ತು ನಾನು ಜರ ತಪ್ಪ ವೀಡಿಯೋ ಪಾಡದೆ ಜರ ಶುರುವಾದ ನನ್ನ ಜರ ಗುಣ ಆಡಂದು ಜರ ಗುಣ ಆಡು ಬೊಕ್ಕ 2 ದಿನ ಪೋಯೆ ಬೊಕ್ಕ ತೆಮ್ಮ ಒಂಜಿದಮ್ ತೆಮ್ಮತ್ತನು ತೆಮ್ಮ ಕೈದಾಣಿ ತೈನಿ ವಾರಿ ಮಂಡೆ ಬೇನತ್ತನ ಅಂಚಾದ ಬಲೆಂದು ಫೋನ್ ಮಲ್ತಲೆ ತೊಂದುಲ್ಲೇರ ಮೇರ್ ಒಂಜಿ ಬುಡ್ಚಿನ ಒಂದೊಂದುಲ್ಲೇರು ಎಂಚಿನ ಅಲ್ಪ ಗೊತ್ತಜ್ಜಿ ಅಂಚ ಮೇರ್ ಬಂಡೇರು ಬುಡ್ಚಿ ನಿಕ್ಕು ಹುಷಾರ್ಲೆಜ್ಜತ್ತ ಬುಡ್ಚಿ ಪೋಡ್ಚಿಂದ ಬಂಡೇರು ಅಂಚ ದಾದ ಅಲ್ಪ ಗೊತ್ತಾ ಒಂದಜ್ಜಿ ಅಕ್ಲು ಫೋನ್ ಮಲ್ತಲೆ ತೊಂದುಲ್ಲೇರು ಬಲೆಂದು ಅಂಡಲ್ಲಿ ಪೋರನೆ ಒಂಜಿ ಆರೋಗ್ಯ ಸರಿ ಅವನುಡೆ ಆರೋಗ್ಯ ಸರಿ ಆಜಿರ ಪೋಪುನ ಎಂಚಾತೆ ಅಂಚ ತೆಂಚನ ಅಲ್ಪ ತೂವೋಡು ನಾನು ಅಂಚ ಬೇಲೆಗೆ ಪೋಂಡ ನಂಗೆ ಅಂಚಿಂಚಿ ಟೈಮ್ ಪಾಸ್ ಆಪುನ್ಲ ಈ ಕಡೆ ಅಣ್ಣ ಪೋರ ಅವಡೆ ಆರೋಗ್ಯ ಸರಿ ಬಿಡತ್ತೆ ಕೋಡೆಲ್ಲ 3 ನಿಮಿಷದ ವೀಡಿಯೋ ಪಾಡಿ ಪನ್ನರ ಪಂತಾರೆ ನಿಕ್ಲು ಎಂಚಿನಂಡಲ್ಲ ಒಂದು ಕಂಟೆಂಟ್ ಒಂದು ಮಲ್ಪಲೆ ಒಂದು 10-20 ನಿಮಿಷದ ಮತ್ತು ಪಾಡ್ಲೆಂದು ಅಣ್ಣ ಯಾನ್ ದೇವಸ್ಥಾನ ಪೋಂಡೆಲ್ಲ ಟೈಮ್ ವೇಸ್ಟ್ ಮಲ್ದಿಜಿ ಯಾನು ಎಲ್ಲೆಲ್ಲೇ ವೀಡಿಯೋನ ಪಾಡಿದೆ ಕೋಡೆಲ್ಲ 3 ನಿಮಿಷದ ವೀಡಿಯೋ ಪಾಡಿ ಮುರಾಣೆಲ್ಲ ಬಾರಿ ಕಮ್ಮಿ 7 ನಿಮಿಷದ ಪಾಡಿ ಅಂಚ ಮಸ್ತ್ ಮಸ್ತ್ ಇಡೀ ಮಲ್ಪಾಡಿ ಪೋತುಜಿ ಬೊಕ್ಕ ಪೊರ್ಬುಲ್ಡೆಲ್ಲ ಪಾತೇರಿ ಅವಲ್ಲ ಪಾಡ್ದೈತೆ ವೀಡಿಯೋ ಐಕ್ಲ ವ್ಯೂಸ್ ಮತ್ತು ಮಸ್ತ್ ಕಮ್ಮಿ ಉಂಡು ನಿಕುಲು ತೂಯಿನಾಕುಲು ಏರ್ಲ ಸರಿ ತೂಯಿನಾಕುಲು ಒಂಜಿ ಲೈಕ್ ಕೊರ್ಲೆ ಫಸ್ಟ್ ತೂದಾದ ನಿಕ್ಲೆಗೆ ಇಷ್ಟ ಅಂಡ ಒಂಜಿ ಲೈಕ್ ಕೊರ್ಲೆ ಬೊಕ್ಕ ತೂ ಏರು ಸಬ್ಸ್ಕ್ರೈಬ್ ಮಲ್ದು ಜರಾಕ್ಲು ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚ ಪಂಡ ಹಿಂಗೆ ಸಪೋರ್ಟ್ ಮಲ್ಪಲೆ ಅಂದ್ಕೇನಂದುಲ್ಲೆ ನಾನು ಇಷ್ಟ ಎನ್ನ ವೀಡಿಯೋ ಇಷ್ಟ ಆಪ್ನ ನಿಕ್ಲೆಗೆ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಏರು ವಿಜಯ ಲಾಕ್ಸ್ಗೆ ಸಬ್ಸ್ಕ್ರೈಬ್ ಮಲ್ದು ಜರಾಕ್ಲು ಸಬ್ಸ್ಕ್ರೈಬ್ ಮಲ್ಪಲೆ ಬೊಕ್ಕ ಎಡ್ಡೆಡ್ಡ ವೀಡಿಯೋ ನಿಕ್ಲೆಗೆ ಹೂವು ವೀಡಿಯೋ ಬೋರ್ಡೊಂದು ಕೇನ್ಲೆ ಆ ಟೈಪ್ಡೆ ಪಾಡ್ರಾನ ಪ್ರಯತ್ನ ಮಲ್ಪೆ ಬೊಕ್ಕ ಎನ್ನ ಕತೆ ನಿಕ್ಲ ಜೊತೆ ಪನ್ನ ಯಾನ್ ದಿನೋಲೆ ನಿಕ್ಲ್ದ ಪಾತ್ರನ ಹೆಂಗೆ ಇಷ್ಟ ಆಪ್ನು ನಾವು ಒರಿಯರು ಪನ್ಪೆಗತೆ ಇರ್ನ ಹೆಂಚಿನ ದಿನೋಲೆ ಒಂಜೇ ಪುರಾಣ ಅಂದ ಅದಕ್ಕೋಸ್ಕರ ಮುರಾಣಿ ಮತ್ತು ಬಜ್ಜಿ 3 ನಿಮಿಷ ಆಡು 5 ನಿಮಿಷ ಆಡು 7 ನಿಮಿಷ ಆಡು ಏತಲ ಆಡು ಆತೇನೆ ನಾನು ಮಲ್ತಿನ ವೀಡಿಯೋನೇ ಪಾಡೊಂದು ಬತ್ತೆ ಬೊಕ್ಕ ದಾಲ ಪಾತರ ಪೋತುಜಿ ಅಂಚನೆ ಪಾಡಿಯ ವೀಡಿಯೋನ ಮಸ್ತ್ ಮಸ್ತ್ ಉದ್ದಾಂಡ ನಿಕ್ಲೆ ಇಲ್ಲ ಬೇಲೆ ಮತ್ತು ಪೋಪಿನಕ್ಲೆ ಬಂಗ ಯಾನೇನು ಬೊಕ್ಕ ಎಂಚ ನನ್ಗೆ ಗೊತ್ತುಜ್ಜಿ ಎಂಚ ಪಾಡೋಡು ನಿಕ್ಕುಲೆ ಪನ್ಲೆ ಅಂಚನೆ ಪಾಡ್ರ ಪ್ರಯತ್ನ ಮಲ್ಪೆ ಎನ್ನ ಕತೆ ನಿಕ್ಲ ಜೊತೆ ಅಂಚನ ಇನ್ನಿತ ಕತೆ ನೀಡಾಗಿ ಮುಗಿಪೆ ಎಲ್ಲ ಬರ್ಪೆ ಎಡ್ಡ ವೀಡಿಯೋಡು ಬಾಯ್.